ರೆಡಿಯಾ? ಓಕೆ ಸರ್ 1 2 3 ಸ್ಟಾರ್ಟ್ ಬಂತೆ ಸರ್ ಸ್ಟಾರ್ಟಿಂಗ್ ಎರಡೇ ಜನ ನಾನು ಒಂಜಿ ಫೋನ್ ರಿಂಗ್ ಕೊರು ಸ್ಟಾರ್ಟಿಂಗ್ ಐಡಿಯಾ ಅದು ಗುರು ಕೊರ್ಪಿ ನಾನು ಬರುವಾಗ ನೀನು ನನ್ನ ಬೆಡ್ರೂಮ್ ಅಲ್ಲಿ ಉಂಟಲ್ಲ ಈ ದಾದ ಬಂದರೆ ಬಿದ್ದಾಡ್ತಿ ಅದಕ್ಕೆ ಆತ್ದಲ್ಲ ಕೇಸ್ ಇಚ್ಚಿ ಈತ ದೂಲ್ ಬಾತೋಡು ನಾನು ಈಚು ಪನ್ ಪನ್ ಹಾಂ ಎಕಡೆ ಬೈದ್ರು ఎక్కడ పోయితున్నారు ఫస్ట్ గా ಚಾರ್ಜ್ ಆಡೋಂಡ ಕರೆಂಟ್ ಎತ್ತು ಬೋಡವು ಸರಿ ఇలా కొంచెం మధ్యమదిల్లి కొంచెం 4 ದಿನಕ್ಕೆ ದುಂಬಾ ಅಂಡಲ ಬತ್ತದ ಸಾಯಿ ಕೃಷ್ಣ ಲೆತ್ತದ ಎಕ್ಕಲೆಗೆ ಬರೋ ಮರ್ದು ಬಿಡೋದು ಇದ್ರೆ ಗೊತ್ತಿಜ್ಜದ ಅಪ್ಪಪ್ಪಗೆ ನೆರಿಯ ಸರಿ ಅತ್ತೆ ಐದು ಪಕ್ಕ ಪೂರ ಪೋಯರು ಎಂಕಲ್ ಬತ್ತ ನೇನು ಪತ್ತೊಂದು ಉಲಾಯಿ ಬತ್ತೆ ಐದು ಪಕ್ಕ ಎನ್ನ ಪಪ್ಪ ಎಂಟನೇ ಸಾರಿಗೆ ಉಲಾಯಿ ಪೋಯರು ಈ ಮಾರಿನ ಪತ್ತೊಂದು ನಾನು ರೂಮ್ ಬತ್ತೆ ಎಂಕ್ ಮೇರೆ ನೀ ಬಾಯಿ ಕಟ್ಟುನ ದಿಸೆಟ್ ಉನ್ನತೆ ಮಾರೆ ಮೇರೆ ವಕೀಲರೇ ಪನ್ಲೆ ಸರಿ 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 ಪನ್ಲೆ ಮೇಡಮ್ ಸರಿ ನಾನು ಬೆಡ್ರೂಮ್ಗೆ ಕಿಕ್ ಹಾಕಿದೆ ಊಟದಾಗನೆ ಸರ್ ಬರ್ತಾವು ಯಾನು ತಿರ್ಗದು ಈ ಜಂತ ಮೋನೆ ತೂಪೆ ವಕೀಲರೇ ಮೂಲ ಕಂಪ್ಲೀಟ್ ಚೇಂಜ್ ಆವಡು ಫೇಸ್ ಈ ಜಂತ ಚಿನ್ನ ವಕೀಲರೇ ಅವು ಒಂಜಿ ರಕ್ಕ ಸೇರ್ನ ಮೋನೆ ಕೊರಳೆ ಕೆಮಾರಿಗೆ ಕೊರಳೆ ಐಕ್ಯ ಕೊರಲೆ ಫುಲ್ ರಕ್ಕ ಸೇರ್ನ ಮೋನೆ ಹಾಂ ನೀನು ಇತ್ತೆ ತಿನ್ಪೆ ಒಂಜಿ 10 ಒಂಚಲ ಬಂದು ಇತ್ತೆ ತಿನ್ಪೆ ಫಡೋ ಫಡೋ ಇತ್ತೆ ತಿನ್ಪೆ ನಾನು ಬಲ ಬಲ ಇತ್ತೆ ತಿನ್ಪೆ ನಾನು ಒಂಜಿ 10-15 ದಿನ ಒನಸ್ಸು ಬಂದ್ಪಂದೆ ಬಡ್ಡೌಡು ದೊಲ್ಲೆಲ್ಲ ಅರಿಯೊಂದುಂಟಿಯೇ ಮದ್ಮೆಗೆ ದಿನದ ಇದು ಮಸ್ತ್ ದಿನ ಆಡತ್ತ ಅಂದು ಇದು ಕಾಪನದ ಮದ್ಮೆದಲ್ಪ ಉಂತುದು ಕಕ್ಕೆ ಕೈಕಾರು ಬಚ್ಚುಂಡು ಕೈಕಾರ್ ಬಚ್ಚು ಇತ್ತೆ ಜಪ್ಪುಗ ಎಂಚಿನ ತಿನ್ನಲ ಪುಲ್ಯನಗ ತೂಕ ದಾದಿ ಪುಲ್ಯನಗ ಎಡ್ಡೆ ವೈದ್ಯನು ಆದ್ರು ಪೋಡಿಗಂಡುಲೈ ಮೆಲ್ಲ ತಿರ್ಗೆ ಕುಡಲ ಹವೇ ಮೋಸುಂಡು ತೂಡತ್ತ ಹ್ಯಾನ ತಿರ್ಗದನಗ ತಿರ್ಗೆ ಏ ಪುತಕ ಬೊಕಾಮ್ಲೆ ಕಣ್ಣಾಡಿ ಬಿಡದೆ ಅಂಚಿನಪ್ಪ ಒಣಸಾದು ಬತ್ತದು ಒಟ್ಟು ಗೊಂಜಿ 15 ಗಂಟೆ ಬಿಟ್ಟ ಟಿವಿ ತೂದು 5 ಬಕ್ಕ ಜಪ್ಪನ ಕ್ರಮವು ಅವು ಆಯಮ್ಮೆಂದ ಪನ್ ಪನ್ ಹಾಂ ಎಕ್ಕಲೆ ಬಂದಾಗ ಎಂಕೆನ್ನ ಎಂಕಲ್ ಫಸ್ಟ್ ನೈಟ್ದು ಒಂಜಿ ನೆನಪು ಬರ್ತದೆ ಅಲ್ಲ ಅಮ್ಮೆ ಬಂತೀನಿ ಹೌದಾ ಹೇಗೆ ಕೈಟಿತ್ತಿಂದ ಮೂಸೆ ರೆಡ್ಡಿ ಆಪುಣು ಅಂದ ಹೆಂಗೆ ಗೊತ್ತು ಜಾನ್ ಫಸ್ಟ್ ಟೈಮ್ ಕೇಳಿ ಹೆಂಗೆ ನಿಜ ಅದು ಗೊತ್ತು ಸುರೇಶ್ ಮೂಸಾನ ಎಂಕ್ಲೆಗೆ ಆಪುರ್ತೆ ಅಂಚತ್ತು ಈರೋರು ಕುಲ್ಲೆ ಆ ಪೂರ್ತಗು ನಮ್ಮ ಶಾಂಪಿಗೆ ಆತೆ ಅವನು ವಾಸ್ತಿತಿ ಉಪ್ಪೇರು ಪಣಿ ಸದ್ದಿದ್ದು ಓಡಿ ಪದಿತ್ತೇರಿ ಎಂಚ ಪಂಡ ಆನಿ ಸುರುತರಾತ್ಯದನಿ ಧೈರ್ಯ ಉಡುಪೋಡು ಆನಲು ಪುರ ವಾ ಸ್ಥಿತಿ ಉಪ್ಪೇರೊಂದು ಪಂಡ್ರೆ ಆಪಿಚಿ ಪಂಡ ಮೂಡುಡು ವಾ ಮೂಡುಡು ಉಪ್ಪೇರೊಂದು ಪಂಡ್ರೆ ಆಪಿಚಿ ಶ್ರೀಕಾಂತ್ ನೆಲಂಚಿನಿ ನಮ್ಮ ಗುಡ್ಲದ ಪಂಡ ಹೆಂಗ್ ಕಲ್ತ ಪರಿಸ್ಥಿತಿ ತೂನಗಲ್ಲ ಹೆಂಗ್ ಕವ್ವೆ ಇನ್ನೊಂದು ಬೋಂದುಂಡು ಗೊತ್ತಿನ ಅಂಚಿನ ಯಾವೊಂದುಂಡು ಬೆಡ್ರೂಮ್ಗೆ ಬರುವಾಗ ನೀನು ಅವು ಕರೆಕ್ಟ್ ಉಂಡು ಅವಾಗ ಐದು ಬಕ್ಕ ಮಾಮೂಲಿ ಮಾತ ಕಾಮನ್ കോമനോട് എണ്ണ കോമൺ ഈരൊക്കെ കോമൺ ആതുപ്പി ഞാൻ പൊണ്ണു അപ്പൊ എണ്ണ ಎಂಕಲ್ನ ಪೋಡಿಗೆ ಎಂಕ್ಲೆಗೆ ಗೊತ್ತು ತಿರ್ಕತಿ ಅನಪ್ಪಗ ಮೇರ್ನೊಂದು ಮೋನೆ ತೂತೆ ಕಸಿಗೆ ಕಸನ ಮೋನೆಯವು 10 ದಿನ ಉಣಂದಿನ ಮೋನೆ 10 ದಿನ ಉಣಂದಿನ ಒಂಜಿ ಬಡ್ಡು ನೀನು ನಿತ್ಯ ತಿನ್ಪೆ ಅಂಚ ಪಣೊಂದುಂಡಿ ಕಣ್ಣು ಮೋನೆ ಮಾತ ಉಣಂದೆ ಇತ್ತೆ ನೀನು ತಿನ್ಪೆ ಇತ್ತೆ ನಾನು ತಿನ್ಪೆ ಬಂದ್ಬಿರ ರಕ್ಕಸನ ಮೋನೆಯವು ಆನಿ ದ್ರೌಪದಿಗೆ ಸೀರೆ ಬಿಡ್ಯಾರು ಮೆಕ್ಕದಾದ ಬಿಡ್ಪರ ನೇ ಕೊಂಚ ಸ್ಪ್ರೇ
ನೇ ಕೊಂಚ ಸ್ಪ್ರೇ ಬುಡ್ಡಿಯರ್ಲ ಬಲ್ಲೆ కొంచెం మతి తప్పున స్ప్రే బుడియర బల్య కృష్ణ అన్నాడు కై కొడుతుండతే ఈ జన పన్పుని ಇದಾಲ ಪೋಡಿ ఇదాల పోడి ದಾಲ ಮಲ್ಪುಜಿ ಎಂಗಿತ್ತೆ ದಾಲ ತೀರುಜಿ ఇంకితే దాల తీరుజి యానుంచూరు జెప్పాను ಇದು ಬರಂದುಂಡು ಕೊಡಬಟ್ರಲ್ಲಿ ಇದು ಬರಂದೇ ಉಂಡು ಎದುರೆದುರು ಬರಂದುಂಡು ಲಾಸ್ಟ್ಗೆ ವಕೀಲರೆ ಗೋಡೆ ಅಂಚಿ ಪಾರ ಆಪು ಜಂಕ್ ಯಾ ನವ್ಲೆ ಸ್ಟಿಲ್ ಉಂತಿಯೆ ಇದು ಬತ್ತನು ಲಟಕ್ ಗೋಡೆ ಕೈದೀನು ಈ ಜನ ರಪ ಇದು ಪುತಕ ಒಂದು ಮಿನಿಟ್ ಭಿನ್ನ ಹಾಕೋರು ಇರ್ವಲ್ಲ ಮೇಡಮ್ ನನ್ನ ಮೋನೆ ತಿನ್ಪನಿ ನಾನು ತಿನ್ಪೆ ಬರಂದುಂಡ ಮೋನೆ ತಿನ್ಪೆನಿ ನನ್ನ ಪನ್ಪಿಲಕ ಹೆಂಗ್ ಕೊಂಚ ಪೋಟಿಗೆಲ್ಲ ಹೌದುಂಡು ಒಂಜಿ 10 ದಿನ ಉಣ್ಣಂದಿನ ಅರ್ಬು ಬಡವು ಪೂರ ದೊಲ್ಲೆ ಅರಿಲಕ ಉಂಡಿಯ ದೊಲ್ಲೆ ಅರಿಯೊಂದುಂಡು ಐಟ್ ಅಪ್ಪಗ ಯಾನ್ ಎನ್ನೆ ದೊಲ್ಲೆ ಅರಿಯೊಂದುಂಡು ಅಪ್ಪಗ ಯಾನ್ ದಾದವಂತೆ ಯಾನೆನ್ನೆ ಆಂಡ್ എനിക്ക് എന്നെ മുകിണ്ട് ಅಪ್ಪಗ ಯಾನ್ ಎಲ್ಲ ಎಲ್ಲ ಏನಿಕ್ಲ ತುಯ್ಯರೆ ತಿಕ್ಕು ಜನನನ್ನು ಉಪ್ಪುಂಚಿ ಮಲ್ತು ತಿನ್ಪು ಅಪ್ಪಗ ಯಾನ್ ಎನ್ನೆ ಆನಿ ದ್ರೌಪದಿನ ಮಾನ ಒರಿಪೆರೆ ಸೀರೆ ಅಲ್ಲ ಕೊರಿಯ ಈ ಪೊತ್ತಿನ ಮುಸುಂಡು ಕೊಂಚ ಸ್ಪ್ರೇ ಅಲ್ಲ ಕೊಡುದು ಮತಿ ಕೆಟ್ಟ ರಾಪು ಜಾತೃಷ್ಣ ಈ ಡ್ರಾಮ್ಯಾಟಿಕ್ ಮಾತ್ರ ಎಲ್ಲ ಕಟ್ಟಿಂಗ್ ಮಲ್ಲ ಬೇರೆ ಮಜಾ ದಿಕ್ಕು ನಿನ್ನ ನಿಂಜಿ ಫೇಸ್ ಕಟ್ಟ ಪ್ಲೇಟ್ ಕಟ್ಟ ಇರಬಲ್ಲಿ ಕಟ್ಟನ ಟೇಸ್ಟ್ ಸ್ಕ್ರೀನ್ ತೂನಾಗ ಅವು ನೈಜ ತಿಕ್ಕೊಡು ಒಂಚೂರು ಒಂದು ಶಬ್ದ ಹೆಚ್ಚ ಅವರಿಗೆಲ್ಲ ಟ್ರೋಲ್ ಅನ್ನಾಗ ನಿನ್ನನೆ ಕಟ್ಟ ಹಾಕೊಂಡು ಓ ಕೃಷ್ಣ ಹಾನಿ ಕೃಷ್ಣ ಇಂಚ ಕೊರ್ದಿತ್ತ ಕೊಂಚ ಸ್ಪ್ರೇ ಅಂಚ ಟ್ರೋಲ್ ಹಾಕೊಂಡಾಗ ನಿಕ್ಲಿ ಈ ಜನ ಬರೋದುಂಟು ಯಾನ್ ಕೃಷ್ಣನ ಪ್ರಾರ್ಥನೆ ಮಲ್ತೆ ಓ ಕೃಷ್ಣ ಆನಿ ದ್ರೌಪದಿಗೆ ಆ ಪರಿಸ್ಥಿತಿ ಬಂದಾಗ ಸೀರೆ ಬುಡಿಯ ಈ ಪೊತ್ತಿನ ಮುಸುಂಡು ಕೊಂಚ ಸ್ಪ್ರೇ ಬುಡು ಕೃಷ್ಣ ಮತಿ ಕೆಟ್ಟ ಇರಲ್ಲ ಪೂಜಾ ಕೃಷ್ಣ ಕೃಷ್ಣ ಪಂದ್ಯನ ಉಲ್ಲ ಮನಸ್ಸು ಪಣಂದು ನುಗ್ಗೋದುನೆ ಐದಂಚಿ ಪೋಯರ ಅವು ಗೊತ್ತುಂಡಿ ಅಂಚೆಯನ್ನು ಪೋಡಿ ಪೋಡಿದ್ದು ಪಿರ ಪೋನಾಗ ಡಬಕ್ ಅಂತ ಹೌದಾ ಗೋಡೆ ತಿರುಗಿ ಪಿನ್ನೆ ಫೋನ್ ಹಾಕೋರು ಪಿನ್ನೆ ಹೋಗಿಲ್ಲ ಪುಸ್ತಕ ಪಿನ್ನೆ ಫೋನ್ ಹಾಕೋರ ನವರಸ ಒಂದು ಎಲ್ಲೇ ಟೋಲ್ ಹಾಕೊಂಡು ತುಲ ಯಾರು ಪಂಡಿಗೆ ಪುಸ್ತಕ ಬೊಕ್ಕ ಬೊಕ್ಕ ಅನ್ಲಿ ಬಂದು ನಾನು ನರ್ತ ಜುಮ್ಮನಕ್ಕೆ ಈ ಜನ ಪಂಡ್ರೆ ಪ್ರಯತ್ನ ಬರ್ಪುನು ನರ್ತ ಜುಮ್ಮನಕ್ಕೆ ಈ ಜನ ಎಂಡ ಪಂಡ್ರೆ ಅರ್ಪುನು ತಿರ್ಗ ಜಪ್ಪು ಉಂತದು ಕೈಕಾರ್ ಬಚ್ಚುಡು ಇತ್ತೆ ಜಪ್ಪು ಎಂಚಿನ ತಲ ಕಾಂಡ ತೂಕ ಎಲ್ಲ ಪೂರ ಅಂಚೇನು ಪುಲಿ ಅನ್ನದ ಪುಲಿ ಬೋಟು ಎಂಚಿನ ಪುಲಿ ಅನ್ನಗ ತೂಕ ಸ್ವರ ಬರಲಿ ಮದ್ಮೇದ ಅಲ್ಪ ಉಂತುದು ಕೈಕಾರು ಬಚ್ಚುಡು ಇತ್ತೆ ಜಪ್ಪುಗ ಎಂಚಿನ ತಿನ್ನಲ ಪುಲಿ ಅನ್ನಗ ತೂಕ ಎಡ್ಡೆ ವೈದ್ಯನು ಆದ್ರು ಎಂದ್ರ ಚಾವ್ಲೆ ಪಿನ್ನ ಹಾಕೋರು ಇಂಟ್ರೆಸ್ಟ್ ತಿರ್ಗದಾನಾಗ ಒಂಜಿ ಬೊಬ್ಬೆ ಈ ಜನ ಈ ತೊಂದೆ ಮಂಜಿನ ಬತ್ತ ಚಡ್ಡಿ ಬಾಡ ಜಾಲ್ಡು ತೊಂದು ಜಾದ ಪನ್ವೀರ ಬಿನ್ನಿರ ದಾದ ಎನ್ನಿದು ಅರ್ಧೋರ್ದೆ ಬೈದಿ ನಿನ್ನ ಎನ್ನ ಬತ್ತಿನ ಬಿನ್ನೆರ್ ಯಾನ್ ಎಂಚ ಮೋನೆ ತೋಜ ನಕ್ಲು ದಾದ ಎನ್ನಿದು ಉಪ್ಪೆರೆ ನಾನು ಇರು ಎನ್ನಿಲೆ ವಕೀಲರೆ ಮೇ ಜಾಲ್ಡ್ ಬತ್ತು ಉಂತೋಡು ನಾಡ ಮೇನ ದಾದ ಜಮ್ಮರ ಅಂದ ಎನ್ನ ಇರ ಕತೆ ಮೇನ ಕತೆ ಮೇರ್ ಈ ಬತ್ತಾರ ದಾದ ನಿನ್ನ ಇರ ಮೇನ ಜಂಬರ ದಾದ ಕೈ ಬರೊಂದುಂಡು ಪಿನ್ನೆ ಹಾಕೋರ್ಲೆ ಕೈ ಬರೊಂದುಂಡು
ಆ ಜನ ಚಾರ್ಜಿಗಿಂದು ಬೈದನು ಎಂಕುಲು ವಲ್ಲ ಮೊಕೆಲೇರ ಚಾರ್ಜ್ ಡುಪ್ಪುಂಡ పోయినెత్త మేర చార్జర్కు డబ్బు అని శబ్దం ముల్ల అమ్మి బేవర్తి బేవేది ರೋದ ಬಾಗಿಲೇ ಇದೆ ಹಣ್ಣು ಬಿಡುದಿಲ್ಲ ಪರಬ ಗೊತ್ತಿದ್ಯಾ ಗೊತ್ತು ನೀ ಆ ಜನನೇ ಕಡ್ಬೋದಿರತ್ತ ನಿರ್ದವು ಮತ್ತು ನೀ ಆ ಜನಗೆ ಮಾಲನ ಮ್ಯಾವನಿ ಚಿನೇ ಆ ಜನ ಬತ್ತು ಪೋಯ್ಬೇಕ ಕಂಪ್ಲೀಟ್ ಚೌಲಿ ఇంకల్లా చార్జ్ ಬೆಚ್ಚವರಿ ಉಂಡ ಕೂಡ ಸುರೂರ್ದೆ ಕನಕ್ ಎತ್ಬೋಡು ಅವು ಕೈ ಬರೋದು ಈ ಜಂತ ಕೈ ಬರೋದುಂಡು ಪಿಲ್ಲೆ ಹಾಕೋರ್ಲೆ ನಾಗೋಲ್ಲೆ ಎಣ್ಣು ನಾನು ಪ್ರಿಂಟ್ ತಿರ್ಗದು ಟೇಕ್ ಫೀಸ್ ಎಂಚಿನಕ್ಕೆ ಅದು ಯಾನ್ ಫೀಸ್ ಹೆಂಗೆ ಬರ್ಚಿ ಬಂದ್ಬಿನಿ ಅವಣ್ಣ ಕರೆಕ್ಟ್ ನಂಜು ಇರೋರ ಕುಲ್ಲೆ ಎಂಕ್ಲೆಂಕಲ್ ಸರಿ ಆಯ್ತು ಫೀಸ್ ಸರಿ ಆಯ್ತು ನಿಕ್ಕಲ ಫೀಸ್ ಕೊರಂಡಾವ ಸುರೇಶ ಮಾತ ನಮ್ಮ ಸರಿ ಮಲ್ತೊಂದು ಇಂಚಿನ ಮಲ್ತೊಂದು ಬಣ್ಣ ನಂಕದ ಅದೊಂದು ನಂಗೆ ಸರಿ ಜಲ್ಲಕ ಆತ ಫೀಸ್ಗೆ ನನಗೆ ಈಯೆ ಪನ್ನೋಡು ಎಂಗುಲೆಂಗುಲೆ ಸರಿ ಆಯ್ತಾ ಇರಗದೆ ಸಾವುಗ ಫೀಸ್ ಈಯೆ ಮಾಡ್ಕೊಂಡು ಆ ಎಕ್ಕಲ್ ಒಂಜಿ ಎಕ್ಕಲ್ ಇರ್ತದೆ ಸರ್ ಒಂಜಿ ಇಡೀ ಆತು ಶೋಕದ ಸೀನ್ ಇಲ್ಲ ಗಾಡಿ ಎಕ್ಕಲೆ ಮಿನಿ ಬರ್ಪುಜಿ ಸೀನ್ ಇಂಟ್ರೆಸ್ಟ್ ಇತ್ತು ಮಾರ ಎಕ್ಕಲೆ ಮಿನಿ ಬರ್ಪುಜಿ ಸರ್ ಸೀನ್ ಎಡ್ಡೆ ಇಂಟ್ರೆಸ್ಟ್ ಇತ್ತು ಸರ್ ಕೇಸ್ ಎಡ್ಡೆ ಕಾಯ್ದು ಅತಿ ಹಂಗೆ ಫ್ರೆಂಡ್ಸ್ಗೆ ಆ ಕಡೆ ಎಂಡ್ ಬತ್ತನ ಈಗ ಮಧ್ಯಮ ಆಯ್ತು ಬೋರ್ಡ್ ಇಂಪಾರ್ಟೆಂಟ್ ಡೈಲಾಗ್ಸ್ ಕಟ್ ಮಾಡ್ದೆತ್ತು ನಾನು ಆಯ್ತು ಇಂಪಾರ್ಟೆಂಟ್ ಡೈಲಾಗ್ಸ್ ಅಂತ ಎತ್ತದ ಅಲ್ಲ ಆತಿ